ಫ್ರೆಂಡ್ಸ್ ನಮ್ಮ ಕಾಲೇಜ್ ಬೈದ ನಮ್ಮ ಜೋಕುಲು ಕೊಲ್ಲೇದೆ ತೂವಲಿಗಲ್ಲಿ ಜೋಕುಲ ಎಂಚೋಲ್ಲರ್ चीटिंग करता है तू चीटिंग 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 करता है तू निखिल अवेर बादामिया बादाम बादाम कच्चा Bro, explaining that. Ritesh, you will like me. ಟೌನಲ್ಲಿ 4 ನಂಬರ್ ಹೋಗಿದ್ದಿಲ್ಲ ಅವೇ ಮಾರೆ ನೆಟ್ ವಿನ್ आवड़े ಆರಾಮ್ಸೆ ಒಂದಲ್ಲ ಒಂದು ಮೂಡ್ ಆತೆ ಬಿಡು ಇಂಚೆ ಸಿಕ್ಕೊಡು ಮಾರೆ ಒಂದೊಂಚೂರು ಅಂತ ಡಿಫೆನ್ಸ್ ವೀಕ್ ಉಂಡೆ ಮಿಡ್ಲ್ ಡೆಪ್ ನಾಲೆಡ್ಜ್ ಅನ್ ಫುಲ್ ರಿಸೋರ್ಸ್ ಬರೋ 50% ಹಾಕಲ್ಲ ಆರಾಮ್ಸೆ ಆರಾಮ್ಸೆ ಆಗೋದು We are here in mind to turn stones into diamonds. Okay. Actually, we are focusing on our education. No, actually, class illa. Illa. Actually, the MIND stands for the educational. One of the best educational institute of Karnataka. Okay. And it has the large capacity of students. Okay. With great calibers, great faculty. Okay. Lot of studying atmosphere. And students can participate in co-curricular activities. Okay. Sports. That's 32,000 subscriber. Okay. Hello friends, ನಮ್ಮ ಜಾಂಬೂರಿಗೆ ಬಂದಿಲ್ಲ. ಜಾಂಬೂರಿಗೆ ಅದ ಮಚಿಲಿ ಬಂದಿಲ್ಲ. ಮಚಿಲಿ ಬಂದಿಲ್ಲ. I am suffocated here. ಎದುರ್ದು ಟರ್ಮಿನಂಟಿಯ ಕಂಟಿನ್ಯೂ ಹೋಗು ಸರ್ ನಮ್ಮ ಅಪೆರೆಚ್ಚರ್ ತೆಗಿ ಕೈ ಅದು ಇಡಿ Hi guys. ನಮ್ಮ ಬಾಯ್ಸ್ ಆರ್ ಸಫರಿಂಗ್ ಫ್ರಮ್ resting. We are very happy. Right. In rickshaw helmet. You see? I'm not happy. I'm not comfortable here. I see. Okay, I see you bro. I see. Jamboree. Show. ತುಳು ಅಲ್ಪ ಬಿತ್ತಿದೆ ಒಂದು ಆಳ್ವಾಸ್ ಕಾಲೇಜ್ ಜಾಂಬೂರಿ ಬರೋ ಅಥವಾ ಒಂದು ರಾತ್ರಿಗೆ ಒಂದು ಅಪ್ಪನತೆ ಲೈಟಿಂಗ್ Jamboree was
Battono maceli battono delle doppate o maceli battono bella dole hotel maceli maceli ಆ ಏರಿಯಾ ರೋಡ್ ಬಗ್ಗೆ ಕೀಗೊಂಡು ಬತ್ತ ಮರಲ ನಿಕ್ಕೆ ಇದು ಮೇನ್ ಇದು ಇನ್ಕ್ಲೂಡ್ ಮಾಡು ಬೈಕ್ ಯಾರು ನಾವು ಬೈಕ್ ಇದ್ದು ನಂಬರ್ ಇಲ್ಲ ಮಲ್ಲ ಕಲ್ಲೆ ಅವೆ ಯಾರನ್ನ ಬೈಕ್ ಪೂರ ಕಣ್ಣೊಂಬೈತಿ ನಮ್ಮ ಮಚಿಲಿಡುಲ್ಲ ಬಾಯ್ಸ್ ನಮ್ಮ ಯೂಟ್ಯೂಬರ್ ನಮ್ಮ ಮೇಯ್ನ್ ನಿಕ್ಕ ಕಾರಣ ನಿಖಿಲೇರಿಗೂ ಮೀನ್ ತಿನ್ನೋದು ಭಾರಿ ಆಸೆ ಒಂದುಂಡು ಐಕಾರವರ ಹೋದ್ ಮೀನ್ ತಿನ್ಕೊಂಬಂದಿಲ್ಲ ಐಕ್ ಮಾತ್ರ ಏತ್ ಮೀನ್ ತಿನ್ಪೇರು ಗೊತ್ತಿಜ್ಜಿ ಒಂದೂಲ ಹೆಲ್ಮೆಟ್ ದಿನಕ್ಕೆ ನೆರೊಂದಿಲ್ಲ ಈ ದಾರಿಗೆ ದೇರ ಜಾಗೇಜಿ ಬಂದದ್ದು ಅಂಚ ನೋಡಿದೆ ಒಂಚೂರು ತರಾಡಲಿ ಮಾರಿ ಒಂದು ಮೀನು ಉಷ್ಣಿಲ್ಲ ಮಲ್ಲ ನಮ್ಮ ಮೇ ಪೋರ್ಚಿ ಮೇ ಹಾಟ್ ಬಾಯ್ ಗೊತ್ತುಂಡು ಮಾತಾಡಿಲ್ಲ ಅಂಚನೆ ಮೀನ್ ಮೀನು ಅರ್ಜೆಂಟ್ ಮುಗಿದಾರೆ ಗಂಟೆಗೆ 4 ರೂಪಾಯಿ ಬೇತೆ ಐಟಮ್ ಅಂತೆ ಚಿಕನ್ ಇರುವುದು ಪೆಪ್ಪರ್ ರೈಲು 65 ಮಸಾಲೆ ಫ್ರೈ ಇದೆಯಾ ಮಸಾಲೆ ಫ್ರೈ अरे कहना क्या चाहते हो